ಚಿತ್ತಿನ ವಿಘ್ನೇಶ್ವರ ದೇವರನೇ ದುಂಬುದಿ ಒಂದು ನನ್ನ ಪ್ರಕಾರ ವರ್ಮ ಮಗನಡೆ ಅಧಿಕಾರ ಸ್ಥಾನುಡೆ ಮೆರವೊಂದು ಬತ್ತನಂಚಿತ್ತನ ಬಪ್ಪನಾರ್ದ ದುರ್ಗಾ ಪರಮೇಶ್ವರಿನ ಪಾದಮೂಲಗೆ ಪುಡ್ಯನು ಬಾಡೊಂದು. ನನ್ನ ಪ್ರಕಾರ ನಮ್ಮ ರಾಜ್ಯಡೆ ವೈಭವಡೆ ರಾಜ್ಯಭಾರ ಮಲ್ತೊಂದು ಬತ್ತನಂಚಿತ್ತನ ನರಸಿಂಹ ದೇವರನ ಮಹಾಪೂಜೆಗೆ ಒರುವರ ತರತಗ್ಗ ಒಂದು. ನನ್ನ ಪ್ರಕಾರುಡು ನಮ್ಮ ರಾಜ್ಯನೇ ಕಾಪುದೀ ರಕ್ಷಣೆ ಮಲ್ತೊಂದು ಬತ್ತನಂಚಿತ್ತನ ಜಾರಂದಾಯ ಜಾರಂದಾಯ ಬಂಟನ ಕಡ್ಸಲದ ಬಾಮುಗೆ ತರತಗ್ಗ ಒಂದು. ನನ್ನ ಪ್ರಕಾರ ಅಮರು ಬಾಲಿಲಿ ಸತ್ಯ ಪುರುಷರಿ ಕಾಂತಬಾರೆ ಭೂತಬಾರನ ಧರ್ಮನುಂಜಿ ದುಂಬುದಿ ಒಂದು. ಮೂಲನಾಗದೇವರನ ಪಂಥ ಸ್ಥಳದ ನಾಗಬ್ರಹ್ಮನ ಸಾರಥ್ಯನು ದುಂಬುದಿ ಒಂದು. ನನ್ನ ಪ್ರಕಾರ ಪಿದಯದ ಕಟ್ಟಕಾಲು ಅಲ್ದ ಶಕ್ತಿನ ಬಲಾಬಲಿಕೆಯನ್ನು ಪತ್ತೊಂದು ದೈವರಾಜ ಕೋರ್ದಪ್ಪುನಿ ನೆನವರಿಕೆ ಮಲ್ತೊಂದು ಅಪ್ಪೆಲಕ್ಕತ್ತಿನ ಸತ್ಯಾವರ್ತೆ ಪಂಜುರ್ಲಿಗೆ ತರತಗ್ಗಾದು ಬಿರಿಬಗ್ಗಾದು ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ. ಏನಿ ಕಾಲದ ಮಣ್ಣ ಯಾವ ರಾಣಿ ಕಾಲದ ಸತ್ಯೊಲ ಪನ್ಪಿನ ಮುಟ್ಟದ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಮದಿಪೆಲ ಸಾಧ್ಯವಾದ ಪೊಣುಂದಾಂಡಲ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಮಿತ್ತು ಮೇಗಿ ಮಲೋಕ ಬುಡ್ದು ತಿರ್ತುಭೂ ಮಂಡಲಗು ಜಪ್ಪುಂಚಿತ್ತನ ಪೊರ್ತು ಈಶ್ವರನ ಶಾಪ ಪಾರ್ವತಿಡವರನ್ನು ಪಡೆತಂದು ಬರ್ಪಿಂಚಿತ್ತಿನ ಕಾಲ. ನನ್ನ ಪ್ರಕಾರಡು ಸ್ವಾಮಿಡ ವರಬಲನು ಕೇನ್ನಂಚಿತ್ತನ ಪೊರ್ತು ಪರಪುನ ಪಕ್ಕಿಗ್ ರಾಪುನ ಪಕ್ಕಿಗ್ ಪರಪುನ ಪಿಜಿನ ಗೊಂಜಿ ವರಬಲ ಕೊಡ್ತಾರೆ ದೇವರೇ, ಅವೆಡ್ದು ಮಿತ್ತದ ವರಬಲ ಎಂಕು ಕೊರ್ಲೇ ಪಂಡದು ಕೇನ್ನಂಚಿತ್ತನ ಪೊರ್ತುಡು ಎಡ್ಡೆತ್ತಿನಾಯನ 16 ವರ್ಷದ ಆಯುಷ್ಯದ ಪಟ್ಟ ಒರ್ಪುನಲ ಹಾಲು ಬೇಲೆ ಬೆಂದಿನಾಯನ 16 ವರ್ಷದ ಆಯುಷ್ಯದ ಪಟ್ಟ ಅಲ್ಪುನಲ ಜವಾಬ್ದಾರಿ ನಿಕ್ಕ ಪಂಜುರ್ಲೇ ಪನ್ಪಿನಡೆ ಮುಟ್ಟದ ವರಬಲನು ಕೊರಂಡಿರಿ. ನನ್ನ ಮೂರ್ಜಿ ಮೂರ್ತಿನ ಬರಾಬಲ ಪಡೆತೊಂಡ ಒಡೆಯನ ಅಪ್ಪಣೆನು ಪಡೆತೊಂಡ. ನನ್ನ ಪ್ರಕಾರ ಮಿತ್ತು ಮೇಘಮಾಲೋಕ ಬುಡ್ದು ಭೂಮಂಡಲಿಗೆ ಮಾಯಜಪ್ಪುಂಚಿತ್ತನ ಕಾಲ. ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಮನ್ನಿಗೆ ಮಾಯದೃಷ್ಟಿ ದೀಪಿಂಚಿತ್ತನ ಪೊಟ್ಟು ನನ್ನ ಪ್ರಕಾರಡು ಆನೆದಾತು ಮಲ್ಲ ದೈವ ಗಟ್ಟಡ ಗಟ ಬಲಿ ಜಪ್ಪುಂಡುಗೆ ದೈವನು ಪತ್ತುಡುಂದು ಏಲು ಬನ್ನೊಡು ವರ್ಮ ಮಂಡಲನು ಪಾಡಿಯೇರಿ ಜಂತ್ರಿನಿ ಕೇರಿಯ ಮಂತ್ರಿನಿ ಕೇರಿಯ ವರ್ಮ ಮಂಡಲನಿ ಕಡಪಲೆ ಆಗಿಂದು ತಿರುಗುತು ನಗನೆ ತೋಜುಣು ನಿಕ್ ಮುಡಾಯಿ ನಿಲ್ಯಾಡಿ ಬೂಡು ನಂದಿ ಪೆರ್ಗಡೆ ಮಂಜ ಪೆರ್ಗಡೆ ಕಾಲ ಪೆರ್ಗಡೆ ಅಮ್ಮು ಬಲ್ಲಾಲ್ತಿನ ಧರ್ಮಚಾವಡಿಗೆ ಬತ್ತುಂತುಂಚಿತ್ತನ ಪೊರ್ತು ಬಡಾಪುಂಡು ಬಾಜೊಲಾಪುಂಡು ಬಂಡ ಬಂಜಿ ನಿಲ್ಕೆ ನುಪ್ಪು ಬಾಡಿಯರು ಬಾಜೊಲುಗು ಬಂಗಾರದ ಅಚ್ಚ ಪೆತ್ತದ ಪೇರು ಕೊರಿಯರು ಬೊಳ್ಳಿದ ಗಿಂಡಿರ ಸಿರಿಗಿಂಡದ ನೀರನ್ನು ಕೊರಿಯರು ಉನಲಾತು ಉಂಡ ಪರಲಾತು ಪರಿಯ ತಿರುಗುತು ನಗನೆ ತೋಜುಂಡು ಪಾಸೊಡೆ ಪರಿಣಾಮಾತಿರು ಜಿನರಾಜ ಬೆರ್ಗಡೆರು ಓಮು ಬಲ್ಲಾಲ್ತಿ ಮರ್ದು ಮಲ್ಜರಾಕೇಂಡ ಏತು ಮರ್ದು ಮಲ್ತಂಡಲ ಉಪಶಮನಿಜ್ಜಿ ಬಂಡಿರಿ ಅಪಗೆನೊಡುಂಜಿ ಮರ್ದುಂಡು ಕೊರಲಾಕೇಂಡ ಆಕಾಶೋ ಪೋತುಂಚಿತ್ತನ ಕೊಡಿ ಮರ್ದು ಗರುಡ ಬಾತೋಲೋ ಪೋತುಂಚಿತ್ತನ ಬೇರ ಮರ್ದನೆ ಅಂಗ ಇಟ್ಟು ಅರೆತ್ತ ಅರೆತ್ತದ ಮೂಜಿ ತೊಟ್ಟು ಬರ್ಪಾಯ ದಿಡ್ಕ ಕೊಲ್ಲಿಯರು ಕುರ್ತುಲಕ್ಕಿಯರು ನಾಲೆಜ್ಜ ನಡೆತರು ಏರಪ್ಪ ಈ ಕೇಂಡೇರಿ ಆರು ಸುರುಟು ಲೆಚ್ಚಿಂಚಿತ್ತನ ಅಣ್ಣ ಅಪ್ಪ ಪನ್ಪಿಂಚಿತ್ತನ ಶಬ್ದಲಿನಿ ಜೋಡಣೆ ಮಲ್ತೊಂಡ ಅಣ್ಣಪ್ಪ ಕುಮಾರೆಂದು ಪನ್ಪಾವುಂಡ. ಕಾಲ ಕರಿಂಡು ಉಡುಪಿದ ವಾದಿರಾಜ ಸ್ವಾಮಿನಿ ನೆಲ್ಯಾಡಿ ಬೂಡುಗು ವರ್ಪಿಂಚಿತ್ತಿನ ಕಾಲ. ದೇವೇರ್ದಾಂತಿನ ಕಲ್ಲಟ ಅನ್ನಾಹಾರ ಮುಟ್ಟಾಯೆಂದು ಬಂಡಿರಿ ಎಂಚಿತ್ತಿನ ತಿಥಿ ಬತ್ತು ನನ್ನಪ್ಪ ಇಂಚಿತ್ತಿನ ತಿಥಿ ಎಂಕು ಬತ್ತನ ಬಂಡದ ಕಡೆಗನ್ನಡಿ ಕೊಡಿದುಕ್ಕುನ ಜನರಾಜ ಪೆರ್ಗಡೆ ಗುಡ್ಪಿಂಚಿತ್ತಿನ ಕಾಲ. ಚಿಂತನೆ ಮಲ್ಪಡೆ ಪೆರ್ಗಡರೆ ಐಂದು ಪನ್ನೊಂಡ ದೇವೇರ್ದಾಂತಿನ ಕಲಟೆಯನ್ನು ದೇವೇರೇನು ಸ್ಥಾಪನೆ ಮಲ್ಪುವೆ ಪೂಜೆಗಟ್ಟಣೆ ಮಲ್ಪುಲೆ ಬಂಡ ನನ್ನ ಮಂಗಳಾಪುರ ಸಾವಿರ ಸೀಮೆ ಕದ್ರಿ ಕ್ಷೇತ್ರಗೆ ಬರ್ಪಿಂಚಿತ್ತಿನ ಕಾಲ. ಸಾದಿಡಿ ಏಳ್ ಜನ ಜೋಗಿಲೆ ತಡೆಪುಂಚಿತ್ತಿನ ಕೊರ್ತು ಏಳ್ ಜನ ಜೋಗಿಲಿಗೆ ಅಮಲ್ದ ಮಂಗಿನ ಕೊರ್ತು ಸಾದಿಡೆ ಕೆಡಗುಂಚಿತ್ತಿನ ಕಾಲ. ನನಾ ಕದ್ರಿ ಕ್ಷೇತ್ರಡೆ ಮಂಜುನಾಥ ದೇವರನ ಲಿಂಗನೆ ಗದ್ದಾವುಂಚಿತ್ತಿನ ಕೊರ್ತುಡು ಅಯ್ಯಪ್ಪ ಅವಂಜಿ ಲಿಂಗನು ಬುಡ್ಲ ಏಳು ಕೆರೆಕ ಮುರ್ಕು ಲಕ್ಕುಲ ಕಾಂತು ಮಂಜುನಾಥನ ಲಿಂಗೊಂಡು ಅವೇನು ಬಸಂದು ಪೋಲ ಪನ್ಪೆರಿ. ನನ್ನ ಏಳು ಕೆರೆಕೆ ಮುರ್ಕುಲಕ್ಕುವ ಕಾಂತು ಮಂಜುನಾಥನ ಲಿಂಗುನಿ ಪುಗೇಳು ದೀಪ ದೈವ ಪನ್ಪಾವುಂಡ ತರೆಟು ದೀಪ ದೇವೇರು ಪನ್ಪಾವುಂಡ ಕದ್ರಿನ ತರ್ತ ನೇತ್ರಾವತಿ ನನಗೆ ಪಯ ಕೊಂಬು ತಂಬಡ ಪೆರಡು ಮದ್ದಳ ಪಕ್ಕಿ ನಿಶಾನೆ ವಾಯುವೆ ಬತ್ತೊಂಡ ಓಮು ಬಲ್ಲಾಲ್ತಿಯೇ ದೇವೇರ್ಲಿಂಗನು ಕೊನೊಂದು ಬೈದೆ ಪೂಜೆಗಟ್ಟನೆ ಮಲ್ಪುಲೆ ಬಂಡ ತೀರ್ಥಗಿರಿಟ ದೇವೇರನು ಕುಲ್ಲಾಯ ಮಿತ್ತಗಿರಿಟ ತಾನು ಕುಲಿಯ ಬೊಳ್ಳಿ ಬಂಗಾರ ಇರಗ ಮಲ್ತು ಪಾಡುವೆ ಬಂಡ ಕಂಚಿಗಡಿ ಮುಟ್ಟುನು ತಾನು ಬತ್ತೊಂಡ ಧರ್ಮದ ನಾಲ್ಬಾಕಿಲು ಜಪ್ಪಾವುಂಡ ಧರ್ಮಸ್ಥಳ ಪನ್ಪಾವುಂಡ ಅರಸು ಕೊಪ್ಪರಿಗೆ ದೀಪಾವುಂಡ ಒಂಜೇ ಪಂತೆಡು ಸಾವಿರಾರು ಜನ ಸದ್ಭಕ್ತಿಯನ್ನು ಕುಲ್ಲಾದ ಅನ್ನದಾನ ಪಟ್ಟೊಂಡ ಅಣ್ಣಪ್ಪ ಕುಮಾರೆಂದು ಪನ್ಪಾವುಂಡ ನನ್ನ ಸಾವಿರಾರು ಕುಲ ಕುಟುಂಬಗೆ ಜತ್ತು ಬೋಡು ಪನ್ಪಿಂಚಿತ್ತಿನ ತೀರ್ಮಾನ ಪ್ರಕಾರ ಮಲ್ಪ ಒಂದು ಸೆಮಿಕಲ್ಲ ಬೋತ ಸೆಮಿಕಲ್ಲ ಬಂಜಿಲು ದೆಂದೂರು ಬೋತ ದೆಂದೂರ ಬಂಜಿಲು ಪತ್ತೆನ ಕಡೆ ಪತ್ತೆದ ಬಂಜುರ್ಲಿ ಬಂಗಾರ ಮನಿ ಮಾಡ ತೂತ ಬಂಗಾರ ಮನಿ ಮಾಡ ಬಂಜುಲಿ ಜಾಗಡಿ ಜಾಗದ ಬಂಜುಲಿ ಮೂಲಡು ಮೂಲದ ಬಂಜುರ್ಲಿ ನನಾ ಕರಂಡದ ಬೂಟೆ ಕಪ್ಪ ಉಂಡ ತುಂಬೆದ ಬೂಟು ಬೊಲ್ಪ ಉಂಡ ಮಲ್ಲಿಗೆ ಪೂತ ಪರಿಮಳ ಸಂಪಿಗೆ ಪೂತ ಸಂಪುನ ಬತ್ತು ಬತ್ತುಂದೆ ಬರ್ನಗ ಕಂಚಿಮಾರ ಗಟ್ಟೆಡು ಬರ್ನಗ ಅಮ್ಮೆರೆ ಎರಿಂದುಕೆಂಡ ಶಂಭುನಾರಾಯಣ ಕಲ್ಕುಡಿ ಅಪ್ಪೆ ಎರಿಂದುಕೆಂಡ ಈರಮಚ್ಚೆ ಮಾಯದ ಗರ್ಭಡು ಮಾಯದ ಗಾಳಿ ಆದು ಪುಟ್ಟಿನಂಚಿತ್ತನ ಮಾಮಲ್ಲ ಶಕ್ತಿಯುಳ್ಳಲು. ನನ್ನ ಪ್ರಕಾರ ತೂಕತ್ತೇರಿ ಮಂತ್ರಗು ಮಂತ್ರ ದೇವತೆ ಸತ್ಯುಗ ಸತ್ಯ ದೇವತೆ ಒಣ್ಣು ಸಂತ್ಯದ ಮೂಕುಂದ ಮುತ್ತೇಜಿ ಕೆಕ್ಕಿಲ್ಲ ಕರಿಮಣಿ ಒಟ್ಟು ಕಾತಿಂದು ಒತ್ತೇಶ್ವರಿಂದ ಮೆರವತ್ತು ಚಿತ್ತನ ಮಾಮಲ್ಲ ಸತ್ಯನೇ ಬಲತ ಮರ್ಗಿಂದು ಕಟ್ಟೊಂದು. ನನ್ನ ಪ್ರಕಾರ ತಂಗಡಿ ಪನ್ಪಿಂಚಿತ್ತನ ಸ್ಥಾನಮಾನವನ್ನು ಒದಗಾದು ಕೊಡ್ದು ನನಾ ಇವರ ಶಕ್ತಿಯಲ್ಲಿ ಕಟ್ಟೆದ್ದು ಕಟ್ಟೆ ಗಡುದು ಗಡು ರಾಜ್ಯೋದು ರಾಜ್ಯ ಜಪ್ತು ಬಿಡೊಂದು ಬರ್ನಗ ಯಾವರಂಜಿ ರಾಯನ ಕಾಲುಡಿ ಮಣ್ಣಿಗೆ ದೀತರ ದೃಷ್ಟಿ ಅರ್ಧರ ಜರೆ ಊರ್ದರಂಗುಷ್ಟ ಪನ್ಪಿಂಚಿದ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಮದಿತರ ಆ ನೀರ್ದೀನುವರೆ ಮುಟ್ಟ ಆವರ್ತಕ್ಕತ್ತಿನ ಕಾರ್ಯವಾನು ಕುಲಮುಟ್ಟು ಅಪ್ಪೆ ಬಲೆ ತಗೆ ತಂಗಡಿ ತಮ್ಮಲ ಇರುವುದೇ ಪನ್ಪಿಂಚಿತ್ರ ಮೆಕ್ಕಿ. ಭೇದಭಾವದಂತೆ ಒಂಜಪ್ಪೆ ಜೋಕುಲಾದಿ ಮಣ್ಣಡು ಕೊರಂದು ಬೈದರಿಂದ ಅಂಡಲ ಇನಿತ ಆಚಿನೊಡು ದಾನೆ ದೇವೆರ ದಯದಿಯರು ದೈವಮಾಯುಡು ಮನ ಕೊರಿಯರು. ಒಂಜಿ ಪೊರ್ತುಡು ಜೀರ್ಣಾವಸ್ಥೆ ಆಪಿಂಚಿತ್ತಿನ ಪೊರ್ತುಡು ಗಿಂಡದ ಪೇದ ಸಿಸಿಂಗಾರದ ಸೇವನೆ ಕೊರ್ಪೆ ಪನ್ಪಿ ನಿರ್ಣಯ ಆ ಕಾಲಗು ಬುಡ್ಪಿಂಚಿತ್ತಿನ ಬೆಚ್ಚ ಸ್ವಾದದ ಬಲಂದಾಣ ನೀತ್ರಾತನ ಕೊರ್ಪೆ ಪನ್ಪಿ ನಿರ್ಣಯ ಜತ್ತು ಪಿದಂಚಿತ್ತಿನ ಕಾಲ ಆನಿಲೆಟೆ ಇನಿಕು ತೋಪಾದನ ದಿನಮಾನ ಮಲ್ಪಾದನ ಮನ್ನಾಮೂರ್ತ ಪಾಡಾದನ ಗಜಗಂಬ ಏರಾದನ ಚಪ್ಪರದಂಪ ಕೊತ್ತಾದನ ಮತ್ತಾರನ ಕೆರ್ಪಾದನ ಮೊಗಮೂರ್ತಿ ದೀಪಾದನ ಸುತ್ತ ಬಲಸಾದನ ಪಂಚಮನಿಯಾರ ಕಟ್ಟಾದನ ಬಲ್ಲುಲಿ ದೀಪಾದನ ಬಲಮುದ್ರೆ ನನ್ನ ಪ್ರಕಾರುಡು ಚಾಕೃತ ಸಂತಾನ ತಾವುರ್ದು ರಾಜಸ್ಥಾನಗಲೆಪ್ಪಾದ ಲಪ್ಪ ಅಂಚಿತನ ಪಡಿಯರಿ ಕೊರ್ಪಾಂಚಿತ ಎಣ್ಣೆಗುಲ್ಯ ಸ್ವಾಮಿ ನಿರ್ಣಯ ಜಲಕಮಲ್ಪಾದ ಮೈಲಿನ ಮಾಪಾದ ಮಡಿನುತ್ತಾದ ನಿಗಲ ತುಂಬ ದಿಕ್ಕಡುಂತ ಇಂಚಿತನ ವೇಲಾಗಲಿಗೆದ ನಿರ್ಣಯದ ಪಾಲಿ ಕೊರ್ಪ ಇಂಚಿತನ ಸೇವೆಡು ಶಾಸ್ತ್ರ ಬಗೆದ ತಪ್ಪುಪ್ಪೆರೆ ಶಾಸ್ತ್ರ ಬಗೆದ ತಪ್ಪುತ್ತನ ತಪ್ಪುಲೇನು ಸಾತ್ತೊಂದು ವಿಷಯನು ಗರುಡಬಾಯಿಗೆ ಪಾಡೊಂದು ಆ ಕಾಲುಗಿಂಕಲ ಹಿರಿಯ ಬಾರಿ ಕರ್ತರು ವಿಂಜೇದ ಪಡೆದ ಭಾಷೆಯನ್ನು ಕೊಡ್ತಾರೆ. ಓ ಕಾಲುಗು ಪತ್ತಪ್ಪ ಜೋಕುಲಿಗೆ ದತ್ತಬಲ ತುಡುಂತೊಂದು ರಡ್ಡು ಜೋಡಣೆ ಮತ್ತು ದಪ್ಪೆ ಅವನ್ ಪಿರಡಿ ಮಟ್ಟ ಬಯಬೇಕ್ತಿಂದ ಹಿಡಿದು ಪುಂಚದ ಮಣ್ಣಿಡೆ ಕಲ್ಲೆಪ್ಪುವಾರ ಆ ಕಾಲುಗು ಪುಂಚನು ಬುಡುಪ ಜಿಡನರಪ್ಪುವ ರಾಜ್ಯದ ಕಲಕ ಮರಿತ ರೂಪಡು ಪರತೊಂದು ಬರ್ಪ ಪನ್ಪಿಂಚಿತಿ ನಿರ್ಣಯ. ಈ ಪಡ್ತುಡು ಗ್ರಾಮ ದೇವರನ ಬಾದನು ಬತ್ತಲೆ ಸೀಮೆ ದೇವರನ ಬಲ ಆವಲಿಕೆನು ಬತ್ತನ್ನಿ ನಿಗಲ ಮೂಲ ಸ್ಥಾನದ ರಾಪುನು ಬತ್ತಲೆ ಆಕಾಶ ಬುಡ್ಲೆ ಭೂಮಂಡಲುಡು ಅವನ್ನಿ ಭೂಮಂಡಲ ಬುಡ್ಲೆ ನಿಗಲ ಬಡಲಡಾಲೆ ನಿಗಲ ಬಡಲೆ ಬುಡ್ಲೆ ಉಂಡುವೆ ಶುಭಮೂರ್ತ ಶುಭವೇಳಾಗಳಿಗೆ ಅಂತಾದ ಉಂಟಾಯಿಂಚಿನ ಎಂಕಂಚಿತಿ ಅಪ್ಪೆ ಪೆದ್ದಿ ಮಾನವ ಮಿತ್ತ.